ತೆಲಿಪಾಲೆ ಬಂಜಿ ನಿಲ್ಲಿಕ್ ತೆಲಿಪುಲೆ ಬಲೆ ತೆಲಿಪಾಲೆ ಬೂರ್ದು ಬೂರ್ದು ತೆಲಿಪುಲೆ. ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ, ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ, ಬಲೆ ತೆಲಿಪಾಲೆ ಪಾ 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 ಪಾ, ಬಲೆ ತೆಲಿಪಾಲೆ ಪಾ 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 ಪಾ. Let me tell ಒಂಜಿ ಸ್ಟೋರಿ ಒಟ್ರಾಸಿ ಮ್ಯಾನ್. ಎಂಕ್ಲೇನ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ, ಆ ಅಜ್ಜಿಗು ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ. ತೆಲಿಪೋಡು ಪಂದ್ ಬಾರಿ ಆಸೆಡ್ ತೆರಿಯೇ, ಆತನಾಗ ಬಲೆ ತೆಲಿಪಾಲೆ ತುಯರಿಯೇ. ಅಯ್ಯಯ್ಯೋ, ಹೌದಾ? ಅಜ್ಜಿ, ಕ್ಲೈಮ್ಯಾಕ್ಸ್ what? ಅಯ್ಯೋ, ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಟ್ಟಂಡಿ. ಬಲೆ ತೆಲಿಪಾಲೆ ಬಂಜಿ ನಿಲ್ಲಿಕ್ ತೆಲಿಪುಲೆ, ಬಲೆ ತೆಲಿಪಾಲೆ ಬೂರ್ದು ಬೂರ್ದು ತೆಲಿಪುಲೆ, ಬಲೆ ತೆಲಿಪಾಲೆ ತೆಲ್ತ ತೆಲ್ತ ಬೂರುಲೆ, ಬಲೆ ತೆಲಿಪಾಲೆ ಬಂಜಾರ ತೆಲಿಪುಲೆ. LOL, haha, laugh out loud. Bale teli bale scream and shout. It's our town, it's going down. Yakla kudla, you know what it is. ಬಲೆ ತೆಲಿಪಾಲೆ ಪಾ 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 ಪಾ, ಬಲೆ ತೆಲಿಪಾಲೆ ಪಾ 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 ಪಾ, ಬಲೆ ತೆಲಿಪಾಲೆ ಮರ್ಯಾದೆ ಓನ್ಲಿ. ಬಲೆ ತೆಲಿಪಾಲೆ. What comedy! ಬಲೆ ತೆಲಿಪಾಲೆ ಬಂಜಿ ನಿಲ್ಲಿಕ್ ತೆಲಿಪುಲೆ. ಶಾಸ್ತಾವ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಅಂಚನೆ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು ಮೂರ್ದು ಬರೊಂದು ಪುಚ್ಚಿತ್ತಿನ ಇಡೀ ಲೋಕೊಡೆ ಕಲಕಂಬುಲ ಮಲ್ದಿನ ಅಜನ ಮಲ್ದಿನ ಒಂಜಿ ಲೇಸ್ ನಿಕಲಿಗೆ ಮಾತೆರೆಗ್ಲ ಗೊತ್ತಿತ್ತಿಲಕನೆ ಬಲೆ ತೆಲಿಪಾಲೆ. ಬಲೆ ತೆಲಿಪಾಲೆದ ಕುಸಾಲ್ದ ಪಂತ ಏತ್ ಪುಗಾರ್ತೇನೆ ದೆತ್ತೊಂದು ಪಂಡ ಇತೋರ್ತೆ ಯೂಟ್ಯೂಬ್ 1 ಕೋಟಿ 95 ಲಕ್ಷ ಜನ ಇನಿ ಮುಟ್ಟ ತೂತೇರ್. ಬಹುಶಃ ನನ್ನ ಕೆಲವೇ ದಿನೊಟ್ಟು ಅತ್ತ ನನ್ನ ಕೆಲವೇ ನಿಮಿಷೊಲೆಡೆ ಈ ಒಂಜಿ ಲೇಸ್ 2 ಕೋಟಿ ಜನ ತೂಪಿಲೆಕ್ಕ ಮಲ್ಪುಡು ಪಂಡ ಬಾರಿ ಒಂಜಿ ಪೆರ್ಮೆದ ವಿಚಾರ ಬಂದುಲೆ. 177 ದೇಶಡು ಈಜೆ ಈ ಒಂಜಿ ಲೇಸಿನ ತೂವೊಂದುಲೇರು ಪಂಡ ನೆಡ್ದು ಮಿತ್ತದ ಪುಗಾರ್ತದ ಪಾತ್ರ ಬೊಡ್ಚಿ. ಈ ಲೇಸಿಗೆ ನಿಕಲಿನ ಮಾತಿನ ಕುಡರ ಮೋಕೆ ಹಿಡಿದುಕೊಂಡು ಬಂದುಲೆ. ಈ ಲೇಸಡ್ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ಕೇನ್ ಪ್ರಾಪರ್ಟೀಸ್ ಅಂಚಾತ್ರ ತಪ್ಪುದರೆ ಕೇನ್ ಪ್ರಾಪರ್ಟೀಸ್, ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತ ಎಸ್ ಎಲ್ ನಾಲ್ ಅಂಜನೆ ತೆರಾಣ ದಿಂಜಾದಿನಕುಲು ಮಲ್ಲ ಮಟ್ಟದ ಸಹಕಾರವನ್ನು ಕೊಡ್ತೀನಕುಲು. ನಮ್ಮ ಕೃಷ್ಣಜಯ ಪಾಲೆಮಾರ್ ಮೇರ್ನ ಮುತಾಲಿಕೆದ ವಿಕಾಸ್ ಪದವಿ ಪೂರ್ವ ಕಾಲೇಜು ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಒತ್ತಡು ಸಹಕಾರ ಕೊಡ್ತಾರೆ. ಅರುಣ ಮಸಾಲಾ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಮಲಾಯ್ಕದಿ ಸಾರಿ ಶಾಪೆ. ಮರ್ಗಿಲ್ದ ಸಹಕಾರ ಕೊಡ್ತಾರೆ ರಿಷಿ ಹಾರ್ಡ್ವೇರ್ಸ್ ಅಂಚನೆ ಅಪೂರ್ವ ಬಿಲ್ಡರ್ಸ್ ಕೊಡಿಯಲ್ಗುತ್ತು, ಆಯಿಲ್ ಸ್ಪರ್ಶ, J P lights and interiors, ಡಿಸ್ಕೌಂಟ್ಸಿ dot com, Kasturi K T speciality ಅಂಚನೆ ಭಾರತ್ ಸೆಲೆಬ್ರೇಷನ್ ಪ್ರೈವೇಟ್ ಲಿಮಿಟೆಡ್ ಅಂಚನೆ ಬರ್ತ್ ಬಿಯಾಂಡ್ ಯೂನಿಟಿ ಹಾಸ್ಪಿಟಲ್ ಮೊಗಲ ಮಾತೆರ್ನ ಸಹಕಾರವನ್ನು ನೆನವರಿಕೆ ಮಲ್ತೊಂದು ಅಕಲೆಗ್ಲ ಸೊಲ್ಮೆನ್ ಪನೊಂದು ಬಂದುಲ. ಇನಿತ್ತ ಈ ಎಗ್ಗೆಡ್ಲ ತೀರ್ಪುಗರ ಕುಲ್ದೆರೆ ಕೂಟದ ಮುತಾಲಿಕೆಯನ್ನು ವಹಿಸೊಂದಿನ ವಿಜಯನಾಥ್ ವಿಠಲ್ ಚೆಟ್ರು ಅರೆಲ್ಲ ನಿಕಲ ಮಾತೆನ ಪರವಾದ ಮೊಕ್ಕೆಡೆದುಕೊಂಡುಲ್ಲ. ಬೂರ್ದು ಬೂರ್ದು ತೆಲಿಪುಲೆ. ಅಂಚನೆ ನಮ್ಮ ಟಿವಿದ ಗುರುಕರೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ಲ ನಿಕಲ ಮಾತೆನ ಪರವಾದ ಮೊಕ್ಕೆಡೆದುಕೊಂಡುಲ್ಲ. ಇತ್ತ ಕಲಕ್ ಎದುಕೊರೊಂದುಲ್ಲ ತನ್ಕುಲ್ನ ಕುಸಾಲ್ದ ಚಾತುರ್ಪುನ ಮೇರೆ ಪಾವ್ರೆ ಸಾಯಿ ಕಲಾವಿದರ್ ಮುಲ್ಕಿ. ವಿಚಾರದಾದಂದ ಪಂಡ ಇನಿ ನಮ್ಮ ಅಲ್ಪ ಅಲ್ಪ ತೂವೊಂದುಲ್ಲ, ದುಂಬುಡು ಕೂಡು ಕುಟುಂಬ ಇತ್ತನೆ. ಒಂಜಿ ಅಪ್ಪೆ ಐನಾಜಿ 10 12 ಜೋಕುಲೆನ್ ಪೆದ್ದಿನ ತೂಪ. ಅಂಡ್ ಇನಿ ಕನಗ ರಡ್ಡೆಕೆ ಸಾಕಾದು ಪೋಪುಡು ಅಪ್ಪೆಲ್ಲೆಗ್. ಇನಿ ಕಾಲ ಒಡೆಮುಟ್ಟ ಬತ್ತಿ ಎತ್ತಂದ ಮಂಡ ರಡ್ಡೆ ಜೋಕುಲ್ಲ ಬೊರ್ಚಿ ದೇಪಂಡ ಜೋಕುಲೆನ್ ಪೆದ್ದಿನಂದಾಂಡ ಎನ್ನ ಮೇಕಟ್ಟು ಹಾಳಾಪುಂಡು. ಇನಿ ಫಿಗರ್ ನಮ್ಮ ಇಂಗ್ಲೀಷ್ ಇಡುವನ್ಪ ಫಿಗರ್ ಹಾಳಾಪುಂಡು. ಅಂಚಾತ್ರ ಜೋಕುಲ್ಲ ಬೊರ್ಚಿ, ಜೋಕುಲೆಗ್ ಮಿರೆ ಪೇರ್ ಕೊರ್ಪಿಲ್ಲ ಬೊರ್ಚಿ ಪಂದ್ ಏತೋ ಅಪ್ಪೆಲ್ಲು ಜೋಕುಲೆ ಬೊರ್ಚಿ ಪನ್ಪಿನ ತೀರ್ಮಾನಗು ಬೈದ. ಅಂಚಿನಲ್ಪ ಅಕಲೆಗೊಂಜಿ ವಿಚಾರವನ್ನು ಪನೊಂದು ಕುಸಲ್ ದೊರ್ಪರೆ ಬರಲೇರು ಸಾಯಿ ಕಲಾವಿದರು ಮುಲ್ಕಿ ಎದುಕೊನ್ಗ ಇಕ್ಕೈಟಾಟಿದ ಸೊರತೊಟ್ಟು. ಪುಲ್ಯಕಾಂಡದ ಪೊರ್ತು, ಜಲಜ ಕಮಲ ಲಕ್ಕಲೆದೆ, ಪುಲ್ಯಾಂಡ್ ಬಾಜನ ದೆಕ್ಕಲೆದೆ, ಒರಿದಿಂಡ ಒರಿದಿಂಡ ಒರಿದಿಂಡದೆ, ಒರಿದಿಂಡ ತಂಜನ ಪಾಡ್ವನದೆ. ಉಲ್ಲೆರ ಒರಿಯಲ್ಲ ಉಲ್ಲೆರ ಇಲ್ಲಡು ಮಂಡೆ ಬೆಚ್ಚಾಪುಂಡೆ ಇಲ್ಲದ ಪೂರ ಏನನಾಗ ಸತ್ಯ ಮಂಡೆ ಬೆಚ್ಚಾಪುಂಡು. ಕೇನಕುಲು ಬತ್ತಿನಕುಲು ಇಜ್ಜಿ ಮಗೆ ಒರಿಲ್ಲೇ ಗೋಡೆ ಪೋತೆ ನಲ್ಲ ಬೈಜಿ. ಉಂದು ಪೂರ ಏನನಾಗ ಎಂಕ್ ಸಾಕು ಸಾಕು ಆಪುಂಡು. ಉಂದು ಬಾಕಿದ ದಾಲತ್, ಉಂದು ಪೂರ ಎನ್ನ ಅನೆ ಬರ. ಮುಜರೆ ಕಾಸ್ತಾಕುಲು ಊರು ಊರು ತಿರ್ಕೊಂಬರ್ಪೇರತ್ತ ಮೊಕಲ್ನ ಏರ್ಲ ಬೆರಿ ಪೊಡಿ ಮಲ್ಪುನಕುಲು ಇಚ್ಚಾರೆ ಇಂಚೆನೆ ಬುಡ್ರೆ ಬಲ್ಲಿ ಮೊಕಲೇನು ಏರ್ಲ ಲಟ್ಟೆ ಬೋಲ್ಪೋಡು ಮೊಕಲ್ನ ಗಂಟೆ ಗಂಟೆ ಬೋಲ್ಪೋಡು ಉದಯಪುರ ತೂನಾಗೆನ್ನ ಬಂಜಿ ಉರಿಯುಂಡಿಯೇ ಮುಜರೆ ಕಾಸ್ತಾಕುಲು ಪೆಟ್ಟು ತಿನ್ನಂದ ಉರಿತೇರು ಬಂದಾಂಡ ಮೊಕಲ್ನ ತಿಗಲಗತ್ತೀನಿ ఈనే కాండ పోపే బయ్యాడు ಬರ್ಪಿ ಬಯ್ಯಾಡು పోపే ಕಾಂಡ ಬರ್ಪಿ ಇಂಚೆನೆ ಇಡೀ ಊರು ತಿರುಗುವೆ ಇಡೀ ಊರು ತಿರುಗಿದು ಬಾಯಿ ನೀರ್ದಾದ ಸೈಯು ಏರಿಗೆ ಏರ ನೀರ್ದಂತೆ ಸೈಪಿ ನೆರ್ಪೇರಿಗೆ ಈಯಂಬೆ ಈನಂಬೆ ಕೋಡೆ ಬಯ್ಯಾಡು ಪೋತ ಇನ್ನು ಕಾಂಡ ಬತ್ತ ದಾತ ಕತೆ ನಿನ್ನ ಅತಿ ಒಂಜಿ ಪುಲ್ಯ ಕಾಂಡೇರ್ದು ಬಯ್ಯ ಮುಟ ಎಂಕ್ ನೆರವಂಗ್ ಕುಳ್ಳುವರತ ಐಡ್ದಿರೇ ಗುಲಾಯ್ ಟಿವಿ ಜಾ ಪಿಕ್ಚರ್ ತಿಯರಾಬ್ಜಾ ಈನಮೆ ಪಿಕ್ಚರ್ ಪೂರ ಡೋಂಗಿ ಒಂಜಿ ಸತ್ಯ ಉಂಡ ಐಟ್ ಪೂರ ಡೋಂಗಿ ಮೇ ಏಯ್ ನಡುವಂಗಿ ಇತ್ತ ತುಲ ಒಂಜಿ ಎಕ್ಸಾಂಪಲ್ ಕೊರ್ಪೆ ನಿಕ್ ಪಿಕ್ಚರ್ ಇತ್ತ ವೀರೋಲ ವೀರೋ ಇಲ್ಲ ಮದ್ವೆ ಅದು ಬರ್ಪೇರು ಮದ್ವೆ ಅದು ಬರ್ತದೆ ನನ್ನ ಫಸ್ಟ್ ನೈಟ್ ಮಲ್ಪುಗಂದು ರೂಮು ಪೋಪೇರು ರೂಮು ಪೋದು ಹೀರೋ ಹೀರೋಯಿನಿಗೆ ಕಿಸ್ತು ಕೊರ್ಕ ಬಂದನಗ ಕಿಸ್ತು ಕೊರ್ಕ ಬಂದನಗ ಹೀರೋನ ಬಾಯ್ಡು ರಪ್ಪ ದೊಲ್ಲ ಬತ್ತನ ದಾದ ಅನ್ಪಿ ದೊಲ್ಲೆ ಬರ್ರೆ ಅವಲ್ದಾನೆ ಇರ್ಲಕ್ಕ ಪರಬೇ ರೂಪಣ ಜವನೇರತೆ ವಾ ಅಪಗಂಡ ಪರಬೇರ್ನ ಮಾಯ್ಡು ಮಾತ್ರ ದೊಲ್ಲೆ ಬರ್ಪು ಜವನೇರ್ನ ಬಾಯ್ಡು ದೊಲ್ಲೆ ಬರ್ಪುಜ ಅತ್ತಿಯೇ ಇರ್ ಪರಬೆ ಬಂದಾಗ ನೆನ್ಪಂಡಿ ಯಪಾಲ ಇರ್ ನೋಟುಕು ನೆಟ ಅಂಜಿ ಪರಬೆ ನೆಗರೊಂದು ಪೆರದ ನೋಂಡಿ ಆ ಜನ ಏರ್ ಸಿದ್ದರಾಮಯ್ಯ ಆಯನ್ ಕೋಟೆ ಆಯನ ಊರು ಗಿಡಾತನ್ ಹೌದಾನೆ ಈನಂಬೆ ಈ ಆಯ ಬೇಲೆಗಿತ್ತಿನ ಏರ್ನಿಲ್ಲಡು ಸುಜಿ ತನ್ನಕಲ್ನ ಇಲ್ಲದ ಬೇಲೆ ಏತ್ಮಲ್ಲ ನಾಯಿ ಇಲ್ಲಡು ಸುಜಿ ತನ್ನಕಲ್ನ ಈತ ಮಲ್ಲ ನಾಯಿ ಅವು ಕಾಪುನ ಬೇಲೆ ಆಯಾಗ ಐಕ್ ಹುಷಾರಿತ್ತು ಜಿಮೆ ಅಂಚ ಡಾಕ್ಟರ್ ಏನಿಲ್ಲ ತಿತ್ತೇರು ಸುಜಿ ತನ್ನಿ ಡಾಕ್ಟರ್ ಬತ್ತೇರು ಬಂಡೇರು ಈ ನಾಯಿಗೆ ಮಲೇರಿಯಾ ಕುಮಿಲಾಕೆ ಲೆಕ್ಕ ಮರ್ತು ಕೊರೋಡು ಈತ ಬಂದು ಡಾಕ್ಟರ್ ಪೋಯರು ಉನೇಪುರ ಮಂಡೇರ್ದಿ ಒಂದು ಸುಜಿ ತನ್ನಿ ಒಡೆಗ ಪೋಯರು ನಾನ ಅಲ್ಪೇತಿನ ಸಿದ್ದರಾಮಯ್ಯ ಯಾನ್ ಬೀಸ್ತೆ ಅವಡು ಬಂದು ಉನ್ನೇ ಪೂರ ಕೇನ್ನಿ ಮೆಡಿಕಲ್ ಪೋಯಿ ಮೆಡಿಕಲ್ ಪೋದು ಮರ್ತು ಕಾಂತೀನಿ ನಾಯಿ ಕೊರ್ನಿ ನಾಯಿ ಕೊರ್ನ ಒಂಜೆ ಒಂಜಿ ನಿಮಿಷೋಡು ನಾಯಿದ ಬರಿಟ್ಟು ಪಾಕ ಉಮಿಲ್ ಕಾರು ಕುತ್ತ ಅಂತ ಸಾಯಿದ ಎಡ್ಡೆ ಮರ್ತ ಅಂಚಂಡ ಎಂಚ ಉಮಿಲ್ ಸೈತಜ ಖಾಲಿ ಉಮಿಲ್ ಸೈದಿನ ಅತ್ತು ಬೊಕ ನಾಯಿಲ ಸೈದನ್ ಅವೆಂಚೆ ನಾಯಿ ಸೈದಿ ಅವೆಂಚೆ ನಾಯಿ ಸೈದಿ ಮೂಜಿ ಕಾಸ್ತ ಸಿದ್ದರಾಮಯ್ಯ ಕಂತು ಕೊಡ್ತಿನ ಮರ್ತು ನಾಯಿಗೆ ಎಲ್ಲಿ ಬಾಸಣ್ಣ ಸೈಯನ್ನೆ ಬೋಪುಣ ಆ ಮುಜರ ಕಾಸ್ತ ಬಾರಿ ತಿರ್ಗಾವತ್ತ ತಾನಮೆ ಕೋಟೆ ಬೈಯಡು ಬೋತ ಇನ್ನು ಕಾಂಡ ಬತ್ತ ದಾದ ಕತೆ ನಿನ್ನ ಬನ್ನವು ಕತೆ ದಾದ ಪಾಪ ಯಾನು ಕೋಡೆ ಎನ್ನಾತಿಗೆ ನಡ್ತೊಂಬ ಬಂದಿತ್ತೆ ಅವಾಗ ನಮ್ಮ ಬರ್ಕೆದ ಪಿಲಿಕುಲು ಪೂರ ಒಟ್ಟ ಅದು ನಲ್ತೊಂದಿತ್ತ ನನ್ನ ಪಿಲಿ ತೂಕ ಪಂದು ಪೋಪೆ ತೂಪಿಂದಾದ ಬೊಂಬಾಯ್ದ ಒಂಜಿ ಪೊರ್ಲ ಗಂಟದ ಪೊಣ್ಣು ಅಂಗಿನ ಪಿಂಚ ಬೀಜ ಅದು ನಲ್ತೊಂದಿತ್ತು ಎಂಕಂದೇನು ತೂದು ಒಂಜಿ ರಾಜ್ಕುಮಾರ್ನ ಪದ್ಯ ನೆನ್ಪಾಂಡು ನನ್ನ ನೀನು ಗೆಲ್ಲಲಾರೆ ತಿಳಿದು ತಿಳಿದು ಛಲವೇತಕ್ಕೆ ಅಡಿಗೆ ಪದ್ಯವನ್ನು ಎನ್ನಿನಿ ಉಮೇದ್ ಬರ್ತನೆ ಹೆಂಗು ಕೂಡ್ಲೆ ಕಲಕು ಜತ್ತೀನಿ ಜತ್ತಿನಾಯನೆ ಎನ್ನ ಅಂಗಿನ ಗೆತ್ತೀನಿ ಬೀಜಾಯಿನಿ ದೆದ್ದಾಕಿನಿ ನೆನು ತೂದಲೆಗ್ ಮೇರ್ ಕಾಂಪಿಟಿಷನ್ ಜತ್ತಿರ್ ಬಂದು ಗೊತ್ತಾನು ಹಾಲ್ ಮನ್ ಪಂದೆ ಕುಲ್ದು ಜಲು ಅಲ್ಲ ಅಲ್ಲ ಅಂಗಿನ ಗೆತ್ತೀನಿ ಬೀಜಾಯಿನಿ ದೆದ್ದಾಕಿನಿ ಯಾನ್ ಖಾಲಿ ಬನ್ನಿ ಅಂದು ಪಪ್ಪ ಹಾಲು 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 ಕೂಡ ಅಂಗಿತ್ತು ನೆನು ತೂದು ಎಂಕ್ ಬೆಚ್ಚಾನು ನನ್ನ ಮೋಲ್ನೆದುರು ಯಾನು ಚಲ್ಲಾರೆ ಬಲ್ಲಿ ಬನ್ನಿ ಎನ್ನ ಕುಟುಂಬದ ದೈವ ದೇವರನ್ನ ಪುರ ಎನ್ನಿನಿ ಬನಿಯಾನ್ ಗೆತ್ತೀನಿ ಬೀಜಾಯಿನಿ ದೆತ್ತಾಕಿನಿ ನೆಂತುದ ಅಲ್ಲ ಮನ್ ಬಂದೆ ಕುಲ್ದು ಜಲ ಅಲ್ಲ ಅಲ್ಲ ಕೂಡ ಅಂಗಿಲ್ಲ ಗೆತ್ತೀನಿ ಬೀಜಾಯಿನಿ ದೆತ್ತಕ್ಕಿಯಲ್ ಪಾಪ ಯಾನು ಖಾಲಿ ಲುಂಗಿಡು ಪಾಪ ಬೊಕ ಹಾಲು ಹಾಲೊಲೆಡು ಕೂಡ ಅಂಗಿತ್ತು ನೆತ್ತಿ ಕಣ್ಣಾಟೆ ಬೆಚ್ಚಾನ್ ಮೊಲೆಗೆ ಕಲ್ಪೋಡು ಬಂಡೆ ಆಯ್ಲ ಕಾಪುನ್ ಬನ್ನಿ ಎನ್ನ ಲುಂಗಿಲ್ಲ ಗೆತ್ತೀನಿ ಬೀಜಾಯಿನಿ ದೆದ್ದಾಕಿನಿ ನೆಂತುದ ಹಾಲು ಮನ್ ಬಂದ ಕುಲ್ತು ಜಲ ಅಲ್ಲ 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 ಪ್ಯಾಂಟನ್ ಗೆತ್ತ ಬೀಜಾಲ್ ದೆದ್ದಾಕಿಯಲ್ ಪಾಪ ಯಾನು ಖಾಲಿ ಚಡ್ಡಿಡು ಪಾಪ ಬೊಕ ಹಾಲು ಹಾಲು ಕುಡೊಂಜಿ ಪ್ಯಾಂಟ್ ಇತ್ತು ಅಪಗಣಿ ಎಂಕ್ ಜಾನೋದೆ ಅಂಡು ಒಂಜಿ ವಿಷಯ ಗೊತ್ತಾ ನಿಂಕ್ ಆಂಜೋಕುಲು ಖಾಲಿ ಒಂಜೇ ಅಂಗಿ ಒಂಜೇ ಪ್ಯಾಂಟ್ ಪಾಡ್ನು ಅಂಡ ಪೊಂಜೋಕುಲು ಅಂಚತ್ತು ದ್ರೌಪದಿನ ಸೀರೆ ದಲ್ಕ ದೆತ್ತಿನ ತುಪ್ಪುನು ನನಯ ನಲ್ಪ ಉಂತಿಯಾಡ ಇತ್ತಿನ ಒಂಜಿ ಚಡ್ಡಿಲ ಪೋದು ಮಾನಾನಿ ಆಪುನಂದು ಗೊತ್ತಾನು ಅದೇಗೆ ಕಲೋರ್ದು ಪಿದಾಯ ಬತ್ತೆ ಇಲ್ಲಡೆ ಬರ್ಕ వంಡ ಬಸ್ರು ಬರ್ರೆ ಗೊತ್ತುಂಡ ಖಾಲಿ ಚಡ್ಡಿ ನಾಚಿಗೆ ಆಪುನು ಪಾಪ ಬಕದಾದ ಆಲ್ಬಮ್ ಅಡೇಗೆ ನರ್ತೊಂಬತ್ತೀನಿ ಕೋಡೆ ರಾತ್ರಿ ಪಿದಾರ್ದಿನಿ ಇನಿ ಪುಲಗಂಡ ಬತ್ತಿ ಎತ್ತಿ ಬಕದಾದ ಆಲ್ಬಮ್ ಅಂಡ ಎಂಕ್ ಎನ್ನ ಚಡ್ಡಿಡು ವೈದಿನಲ್ಲ ಎಂಕ್ ಮಂಡೆ ಹೆಚ್ಚು ಎಂಕ್ ಅವತುರ್ದು ಇದೇ ಮುಟ್ಟ ಬಂಡೆಟಲ್ಲ ತಿಕ್ಕಿನಕುಲು ತಿಕ್ಕಿನಕುಲು ಇರ್ನನೇ ವಿಷಯ ಬಾತಿಯವರು ಓ ಏನಾತು ಫೇಮಸ್ ಆತೇನ ಫೇಮಸ್ ಕರ್ಮ ಕೋಡೆ ಬೈಯಾಡು ಪೇಂಟೆಡ್ ಎರಡನ ಪೆಡು ತಿಂತಾರಿಗೆ ಅಂತ ದಾಗಿ ಐಟ್ ಐಟ್ ಅವು ವಿಷಯ ನಿಕ್ಕಲ ಗೊತ್ತಾನವೆ ಐಟಿ ಎನ್ನ ಚೂರ್ಲ ತಪ್ಪಿಚ್ಚಿ ಮೇ ಚೂರ್ಲ ತಪ್ಪಿಚ್ಚಿ ಡಾಕ್ಟರ್ ನಾಟೆ ಪೋಯೆ ಡಾಕ್ಟರ್ ಬಂಡೇರ್ ಈರ್ ಬಯ್ಯದಾನಾಗ ಒಂಜೊಂಜಿ ಲೋಟ ಪೇರು ಬರೋಡು ಅಂತ ಪೇರ್ ಬರ್ಕಂದು ಬಯ್ಯದ ಪೊರ್ತು ಪೇರ್ ಬರ್ರೆ ಪೋಯಂದೆ ಪೇರ್ ಬರ್ರೆ ಪೋನಂಗ ಪೇರ್ದ ಗ್ಲಾಸ್ ಎದುರ್ದಿದ್ದು ಕುಲೋ ಅಂದೆ ಅದಾಗ ಎನ್ನ ಫ್ರೆಂಡ್ ವಿಲ್ಪಿಲ್ ಆಯನ ಬೊಡೆ ದಿನ ಬಾತೊಂದು ಎನ್ನ ಎದುರು ಬಾತು ಕುಲಿ ಆಯ ಕುಲ್ನಂಗ ವಿಲ್ಪಿನ ಬೊಡೆ ದಿನ ಸೆರಂಗ್ ಎನ್ನ ಪೇರ್ದ ಗ್ಲಾಸ್ ದಮಿತ್ತು ಬೋಡು ಅದಾಗ ನಾನು ಒಂಜೆ ಪಾತೆರ ಬನ್ನಿಯ ಎಂಕ್ ನಾಯಿ ಹಾಕಿಲ ಕಾಸು ಆ ನಮ್ಮನೆ ನಾಯಿಗೆ ಹಾಕಿಲ್ಲ ಹಾಕೊಡಂಡೆ ಏನ ವಂಡರಿ ಯಾನ್ ಈತೆ ಬನ್ನಿ ಏನ ಅಪ್ಪೆ ಚೂರು ಸೆರಂಗೆಪ್ಪೆ ಪೇರ್ ಬರ್ಪೆ ಬೊಕ ಇರೆಗ್ ಹಾಕಂದೆ ಕುಲ್ವೇರ ಈನವೇ ನಲ್ಪ ನಲ್ಪ ಜನ ಸೇರ್ ಸೇರ್ ದಾಟಿ ಬೆಚ್ಚಾನ್ ಎಂಕ್ ಬೆಚ್ಚಾನ್ ಎನ್ನ ಅಮ್ಮೆ ರಾಣಿ ಬಂತೇರು ಮಗ ನಿಕ್ಕಿ ಏತು ಜನ ಹಾಕೊಂಡಲ್ಲ ಈ ಏರ್ನ ಮಿತ್ತ ಕೈ ಮಲ್ಪಚ್ಚಿ ಕೈ ಮಲ್ಪಚ್ಚಿಂದು ಐಕೆ ಆಕರೆ ಪೋಜಿ ಖಾಲಿ ಬಾಯಿ ನೆರಿಯ ಈನವೇ ನಲ್ಪ ನಲ್ಪ ಜನ ಸೇರಿ ಸಾವು ಹಾಕುನ ತೀರ್ನ ತೀರ್ನ ಒರಿ ಬತ್ತ ಹಾಕಲೆ ಮೇನ್ ಕುಟ ಒರಿ ಒರಿ ಬತ್ತ ಹಾಕಿನ ಪಾಪ ಅಜ್ಜರ್ ಬಂಡಿನ ಭಾತ್ಯರ ನೆಡ್ಡೆ ಒರ್ಪಾರಿ ಒರ್ಪೇನ್ ಸಾವು ಆತ ನಲ್ಪ ಜನ ಸೇರ್ದ ಹಾಕನಾಗ ಒರಿಯನ್ನ ಪೆಟ್ಟು ಒಡೆ ಬುರ್ನಿ ಗೊತ್ತುಂಡ ಒಡೆ ಮಡ್ಪುನು ಅತಿ ಯಾನ್ ಕೋಡೆ ಅವತರದ್ದು ಬಿದಾಡ್ನಾಗ ನಡತ ನಡತ ಕೈಕಾರ್ ಬೇನೆ ಅಪ್ಪನ್ ಬಂದು ಒಂಜಿ ಗೆತ್ತೊಂದೆ ಅಂಡ ಇರ್ನ ಪೆಟ್ಟು ತೂನಾಗ ಎನ್ನ ಕೈಕಾರ್ ಬೇನೆ ವಾ ಲೆಕ್ಕಲ್ಲ ನೆತ್ತ ಅವಶ್ಯಕತೆ ಎನ್ನರ್ದು ಜಾಸ್ತಿ ಇರ್ರೇಗೆ ಉಂಡು ನೇ ಬಾಬಾ ಆ ಕರ್ಣನಂತೆ ನೀದಾನಿಯಾದೆ ಇನ್ನೊಂದು ಜೀವಕ್ಕೆ ಆ ಗಂಗಸರ ಓ ಗಂಗಸರ ನಿಕ್ಕೇತ ಆಂಕಾರ ಓ ಗಂಗಸರ ಬಾಟಿದ ತೂನಗ ಏತು ಪಾಪ ಬಾಟಿದ ತೂನಗ ಏತು ಪಾಪ ನೀರು ಕೂಟ್ನಾಗ ಭಾರಿ ತೆಲಿಪ ದೊಂಡೆ ಪೋಣ ಪೊತ್ತೊಂದೆ ಪೋಪ ದೊಂಡೆ ಪೋಣ ಪೊತ್ತೊಂದೆ ಪೋಪ ಉಡಲು ಬೋದಾಯ ಬಕ್ಕ ಭಾರಿ ರಾಪ ಓ ಗಂಗಸರ ನಿಕ್ಕೊಂಡು ಅವು ಎತ್ತು ಪೊಂಜೋಲ್ನ ಸಾಪ ಜೋಕೆ ಮೋದಿನ ಕಣ್ಣು ಬುರಿಯಡ ಅಲಕ್ಕ ಪೋಪ ಬಾಬಾ ಏನವೇ ಮ್ಯೂಸಿಕ್ ದಾಯ ಸಹಿತೆ ನಾನು ಮ್ಯೂಸಿಕ್ ದಾಯ ಸಹಿತೆ ಬೇ ಅಲ್ಲ ಮೋದಿ ಬನ್ನಾಗ ಮೋದಿ ಬತ್ತೇರು ಮೋದಿ ಹೆಂಗೆ ರಡ್ಡು ಹಾಕ್ಯ ಬಾತೇರು ಪಾಪ ಇಡಲೆ ಓಡೆ ಹೋಪಿ ನೋಡಿ ಹೆಂಗ ಮೋದಿನ ರಡ್ಡು ಹಾಕ್ಯ ಬಾತೇರು ಮೋದಿನ ಏನ ಬಾತೇರಿ ಮೋದಿ ಪೂರ ನೋಟ್ಲೇನ್ ಬ್ಯಾನ್ ಮಾಡ್ತೇರತ್ತ ಬ್ಯಾನ್ ಆಯ್ನ ನೋಟ್ಲೇನ್ ದಾದೋ ಮಾಡ್ತೀರಿ ಅವು ಹಾರಡನೆ ಕೀ ನೋಡಿ ಅವೇ ನೋಡಿ ಹೆಂಗೆ ಒಂದು ಮೋದಿ ಅತ್ತು ನಿನ್ನ ಬೊಡೇದಿ ಮಾಮು ಯಾನು ಕಾದ ಬಾಕಿಲ್ಗೆ ಎಪ್ಪುನ ಗಂಡತೆ ಇನ್ನು ತೊಂಡನೇ ಕೇಳೊಂದಿತ್ತು ಇರೋಗನ್ನ ಮನ್ಪನ ಕುಳ್ಳರ್ನೆ ಗೊತ್ತಿಜೆ ಹೋಯ್ತು ಏನೇ ಎತ್ತೀನಿ ಹಾ ಕಾರ್ದ ಬಾಕಿಲು ಏರ್ನ ಎನ್ನ ಕಾರ್ ತೂತಿದ್ದಾರೆ ಇರು ದಾದ ಮಗ ಕುಲ್ಲಿ ಕುಪ್ಪಲ್ಕೆ ಕಂತದನ ಯಾ ಹೊಸ ಕಾರ್ಗೆ ತೊಣ್ಣತಿ ಪೂರ ಕುಲ್ಲಿಯ ಪೂರ ವೆಂಕೆ ಮಂಡೆ ಬುರಿ ಬೋಡ್ತುಂಡ ಪನ್ನಿ ಬೇಟೆ ನಂಬರ್ ಎಂಕ ದಾದ ಎಂತ ನಮ್ಮನೆ ನಮಸ್ಕಾರ. ನಂಬುಜಾರ ಕಾರ್ದಕಿ. ಓ ನಿನ್ನೆತ್ತ ಕಾರ್ ಉಂಡು ನಂಬರ ಕಾರ್ದಕಿ ಎಂಡ ಹೆಲಿಕಾಪ್ಟರ್ ಉಂಡು. ಎಂಚ ಎಂಚ ನಂಬುನು? ನಂಬು ಜನ. ಅಲ್ಲ ಹೆಲಿಕಾಪ್ಟರ್ ದಕಿ. ಮಾಮು ಎಂಡ ಕಾರ್ ಉಂಡು ಮಾಮು. ಮರ್ಮಲ ಎಂಡ ಹೆಲಿಕಾಪ್ಟರ್ ಉಂಡಿಯಾ? ಹಲೋ ಯಾನ್ ಸೌಂದರ್ಯ ಬತ್ತಿರ್ನುವೆ ಯಾನ್ ಸರ್ವಿಸ್ ಕಾರ್ ಕರ್ನ ಇತ್ತೇನೆ ಕಣ. ಪಾಪ ಒಂಜಿ ನಿಮಿಷ. ಹಲೋ ಯಾನ್ ಬೇ ವಿಷ್ಣುವರ್ಧನ್ ಸೋಮ ಒಂಜಿ ನಿಮಿಷ. ಹಲೋ ಸೋಮ ಉಮ್ಮ ಯಾನ್ ಬೇ ಬೌದೂರ್ ಸೆಕೆಂಡ್ ಬಾತಿರ್ನು. ಏಯ್ ಹೆಲಿಕಾಪ್ಟರ್ ನಮ್ಮ ಬೈಲ್ಡ್ ಕಟ್ಟದತ್ತ ದೊಮ್ಮು ಬತ್ತನ್ ಭಗತ್ ಕಟ್ಟು ಮೇ ಭಗತ್ ಕಟ್ಟು. ಮಾಮು ಎಂಡ ಕಾರ್ ಉಂಡು ಮಾಮು. ಎಂಡ ಹೆಲಿಕಾಪ್ಟರ್ ಉಂಡಿಯಾ? ಇರೇನಪ್ಪಲ್ಲ ಚಲ್ಲೆ ಮಲ್ಪುನದ್ದೆ ನಾನು. ಬೊಕ್ಕ ಚಲ್ಲು ಮಲ್ಪಂದೆ ಸೈಪುಂಡ ಕಾರ್ದ ಕೀ ತೋಜವ ಸರ್ವಿಸ್ ತಯ ಕಾರ್ದ ಕೀದ ಅಂತ ಕಾರ್ ನೆಂಚಗೊಂಡೆಯ. ಒಂದು ಡೂಪ್ಲಿಕೇಟ್ ಕೀ ಮಾಮು ಪೋಲೇರು ಎಂಡ ಮೋಕೆ ನೆಜ್ಜಿರೇಗು ಅವೇ ಮಾಮಿತನ ಎನ್ನ ಮಗಲ್ ಲೆಕ್ಕ ತೂತುವೇರು. ಮಾಮು ಓ ಮಾಮು ಮಾಮು ಅಲೆಗೆ ನಾ ಚೂರ್ ತಾಗರೆತ್ತೀನಿ. ಈ ನಮ್ಮನ್ನ ಮಲ್ತಿನಟ್ಟೆ ಮಾಮಿ ಕಾಂಡಲ ಕೊಮ್ಮಲ್ತೀನಿ. ದಾದಾ ಈ ನಮ್ಮನ್ನ ಮಲ್ತಿನಟ್ಟೆ ಮಾಮಿ ಕಾಂಡಲ ಕೊಮ್ಮಲ್ತೀನಿ. ಬೆಚ್ಚ ಬಂಡೈ ಬೆಚ್ಚ ಬಂಡೈ ಮಾಮಿ ಪಗೆಲ್ದು ಲಕ್ಕೋ ಪೋಯಿನ್ ಬಂತ ಬಂಡತ್ತ ಬೆಚ್ಚ ಬಂಡೆ ಮಾಮಿ ಪಗೆಲ್ದು ಪೋಯಿನಿಂದು ಒಕ್ಕ ಪಗೆಲ್ದು ಪೋಯಿನ ಮಾಮಿ ಒಕ್ಕ ರಾತ್ರಿನೇ ಪೋತು. ಈ ನಮ್ಮನ್ ಅವು ಸೈಯಡ್ ಮಾಮಿ ಮಾಮಿ ದ್ಯಾಗಿ ಬಲ್ತೊ ಪೋಯಿ ನೀರೇನು ಬುಡ್ದು ಮಲ್ಲ ಕತೆಯ ಮಾಮಿ ಮಲ್ತಿ ಪೋಯಿನ ಮಲ್ಲ ಕತೆವು ಎಂಕೊಂಜಿ ರಡ್ಡು ಜನ ಜೋಕುಲು ಒಂಜಿ ಮೇ ಬಿಕ್ನಾಸಿ ಬೊಕ್ಕ ಎನ್ನ ಮಗಲೇನು ತಿದಪೆನ ಕೈತಾಲ್ ಬುಡ್ತೆ ಮಗಲಿಗೆ ಮದ್ವೆದ ಪ್ರಾಯ ಆಂಡಿಯ ಅಲೆ ಕೊಂಜಿ ವಾಯಿ ಪಲ್ಯ ಎಂಚ ವಾಯಿ ಪಲ್ಯ ಕರ್ಮ ಇರ್ನ ವೈಫಲ್ಯ ಅವೇ ವಾಯಿ ಪಲ್ಯ ಮಗಲೇ ವಾಯಿ ಪಲ್ಯ ಪೋಲು ಪೋಂಡಲ್ಲ ಬಜಿ ಬಜಿ ಪನ್ಪಿನ ಕಿರಿಕಿರಿ ಉಂದೇ ಪೂರ ಮಂಡೆ ಬೆಚ್ಚೊಡಿಯಾನು. ಒಂಜಿ ದಿನ ರಾತ್ರಿ ಜಿತೊಂದಿತ್ತೆ ಜಿತೊಂದು ಅಣ್ಣಗ ಕಾಂಡೆ ಲಕ್ಕನಗ ಎನ್ನ ತಿಗಲೆಡ್ ಒಂಜಿ ಚೀಟಿ. ಕಾಕಾಜಿಗೆ ದಾದ ಬರೀತೀನಿ ಚೀಟಿ ದಾದ ಬರತೀನಿ. ನಾನು ನನ್ನ ಪ್ರಿಯಕನೊಂದಿಗೆ ಓಡಿ ಹೋಗ್ತೇನೆ, ನೀವ್ಯಾರು ಮಂಡೆ ಬೆಚ್ಚ ಮಾಡ್ಕೊಳ್ಬೇಡಿ. ಮಂಡೆ ಬೆಚ್ಚ ಒಡೆಗಿಯ ಬದಿತ ಕಾಸುವರಿಂದತ್ತ ಭಾರಿ ಖುಷಿ ಭಾರಿ ಖುಷಿ ಅನತ್ನಾಗ್ನ ಪದ್ಯ ಪಾಡ್ನಿ ಶಂಕರ್ನಾಗ್ ಸ್ಟೆಪ್ ನಾಲ್ತೀನಿ. ಆತನಗ ಮಗಲಿನ ಎಂಟ್ರಿಯ ಮದ್ಮೆ ಆದ್ ಬತ್ತೀನಿ ಮದ್ವೆ ಆತು ಜೋಲ್ ಕಾಕಾಜಿ ಬರ್ಪಿನ ತೂತು ಮದ್ಮೆ ಆದ ಬರೋಡತೆ ಕೇಂಡೆ ಬುಟ್ಪೇನ ಮದ್ದಾಪೆ ಬಂದು ಕಾಕಾಜಿ ಬರೆ ಪೋತಾ ದಾನದೆ ಮದ್ವೆ ಆತು ಜಾನ್ ಅದಕ್ಕೆ ಆಲೊಂಜಿ ಪಾತೆರ ಪಂಡೋಲ್ ಎಣ್ಣ ಮಂಡೆ ಗೋಟುದಾರ ಊರ್ ಲೆಕ್ಕ. ದಾದೇವು ಪಾತೆರ ಪಪ್ಪ ಮದ್ದಾಪೆ ಬಂದು ಕಾಕಾಜಿ ಬರೆ ಪೋತೀನಿ ಯಾನತ್ತು ಪಪ್ಪ ಬೊಕ್ಕ ಇನ್ನ ಪೊಟೆಜಿಯ ಪಪ್ಪ ಪಪ್ಪ ಅಮ್ಮನ ಸುದ್ದಿ ಪಾತೆರಚ್ಚಿ ಪಪ್ಪ ಮಂಡೆ ಬೆಚ್ಚಾಪು. ಮಗ ಅಮ್ಮನ ಸುದ್ದಿಗೆ ಎಪ್ಪು ಎಂಕಲ ಮಂಡೆ ಬೆಚ್ಚಾಪುಂಡಿಯ ಮಂಡೆ ಬೆಚ್ಚಾಂಡ ಎನ್ನಂಚಿ నాకు ದಾತ ಮಲ್ಪಡು ದಾತ ಮಲ್ಪಡು ಒಂಜಿ ಮುಕ್ಕುಲಿ ಪರೋಡು. ಓಯ್ ಉಂದಾದಿರ್ನ ಅವಸ್ಥೆ ಈ ನಮ್ಮನ್ನ ಅವಸ್ಥೆ ಇತ್ತನ ಎನ್ನ ಮರ್ಯಾದೆ ಕಮ್ಮಿ ಬಿದ್ದೆ ಎನ್ನ ಪ್ರೆಸ್ಟೇಜ್ ಕಮ್ಮಿ ಆಗ್ಬಿದೆ. ಪ್ರೆಸ್ಟೇಜ್ ಬಹುತ್ ಅಚ್ಚಾ ಮಾಲ್ ಹೈ ಪ್ರೆಸ್ಟೇಜ್ ಬಾರಿ ಸೋಕದ ಮಾಲ್ ಐಕ್ ಒಂಜಿ ತಕ್ಕನ ಉಪ್ಪಾಡಿತ್ತಂದ ಕೊಟಕ್ಕನೆ ಆಪು. ಮಾಮು ಮಂತಂದು ಕುಲ್ಲ ಇರನ್ ತಿಗಲ್ದ ಕಟ್ಟ ದಾದೆ ದಾದೆ ಒಂದು ಇರ್ನ ಅಷ್ಟೇ ಅವ ಛೇ. ಪಾಪ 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 ಇರುವ ಜನ ಎನ್ನ ಬೆತ್ತಟ್ಟು ಇರುವ ಜನ ಸೈನಿಕರು ಸೈನಿಕರು ಬೆರಿ ಪತ್ತೊಂದುಲ್ಲೇರು ಬಲ್ತೆ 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 ಯಾಲ್ಲ ಅಲ್ಲ ಪಾತುಲೆಗೆ ಬೂರ್ನಿ ಮೆರೆಗೊಂಜಿ ಬರ್ಫಾದ್ ಭಾರಿ ಬಂಗ ಅಂಡ್ ಮಾರೆ ಆರ್ ಖನೊಟ್ಟು ಬೋದು ಪಾತಾಳ ಬೂರ್ದೇರು ಸಾಯ್ತು ಬೋದಿನ ಅಂಡ ಬರ್ಫಾಯಿನ ಒಂತೆ ಲಾಯ್ಕ ಅಂಡ ಮೇರ್ ಖನೊಟ್ಟು ಚಿಕ್ಕಮ್ಮನೊಟ್ಟಿಗೆ ಬಲ್ತೊಂದುಲ್ಲೇರು ಅಂಡ ಯಾಂದೆ ಎನ್ನ ಬೊಡೆದಿನೊಟ್ಟಿಗೆ ಬಲ್ಪರೆ ಅಲ್ಲಿ ಮದ್ಮೆ ಅದು 10 ವರ್ಷ ದಾಲ ವರ್ಕೌಟ್ ಆತಚಿ. ಇನಿ ಆಂಡಲ ದಾದಾನ್ಲ ವರ್ಕೌಟ್ ಆಪುಣ ಅಂದು ತೂಡು ಅಂಡ ಎಂಕ್ ಅಮ್ಮೆರ್ನ ಮಿತ್ತೆ ದಾದನ ಡೌಟು ತೂಕ ಲೆಪ್ಪೆ ತೂಕ ಎನ್ನ ಬೆತ್ತಟ್ಟು ಇರುವ ಇರುವ ಜನ ಕುದುರೆ ಸೈನಿಕರು ಸೈನಿಕರು ಬೆಲ್ತೋ ಬರೋದಿಲ್ಲ ಯಾನಿಲ್ಲ ಅಲ್ಲ ಕೈ ಬತ್ತೊಂದು ಬಲ್ತೊಂದು ಬಲ್ತೊಂದಿಲ್ಲ ಗುರಿಕಿ ಬೂರ್ನಿ ಗುರಿ ಟೇಪುಲೆ ಅವಳು ಆಯ್ತು ಬದಿನ ಪಪ್ಪ ಫುಲ್ಲು ಟೈಟ್ ಈ ಸರಿ ದಾದಾನ್ಲಂಗಿ ವರ್ಕೌಟ್ ಮಲ್ಪೊಡೆ ಬಾಬಾ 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 ಲೇ ನಾಗಲ್ಲಿ ಬಾಬಾ ಬಾಬಾ ನಾಗಲ್ಲಿ ನಾಗವಲ್ಲಿ ಬಾಬಾ ಏಯ್ ನಾಗವಲ್ಲಿ ಎಂಕ್ ದಾಲವಲ್ಲಿ ಪಾಪ ಲಕ್ಕಲೆ ಪಾಪ ಅಲೆ ನಾಗವಲ್ಲಿ ಬೈದಿನ್ ಪಾಪ ಏಯ್ ನಾಗವಲ್ಲಿ ದಾದೆ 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 ದೊರೆಯಿನ ಮಾಮು ಯಾನಿರು ಮರ್ಮಲತೆ ನಾಗವಲ್ಲಿ ಅತ್ತು ಬೊಕ ನಾಗವಲ್ಲಿ వండి ಅರೆ ಮರ್ಲು ಶುರು ಆತನೆ ಅಲೆ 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 ಪಾಪ ಪಾಪ ಮಸಲ್ ಇಜ್ಜಿ ಮಾಮು ಇನ್ನು ಮೋಕೆದ ಮರ್ಮಲತೆ ಯಾನ ಆಲ್ ಮರ್ಮಲ್ ವನ್ ಪಲ್ಮೆ ಅಲೆ ಅಲೆ ನಾಗವಲ್ಲಿ ಪಾಪ ಒರ ಪಂಡ್ ಅರ್ಥ ಪೂಜೆ ಮಾಮು ಇರೆಗೆ ಅರೆ ಮರ್ಲು ಶುರು ಆತನೆ ಮಗ ಚೂರು ಎದುರು ಬಲ್ಲಮ್ಮ ಮೂಜಿ ಕಾಸ್ತಾಯ ಯಾ ನಾ ಕುರ್ಚಿ ಡುಕುಲೊಂದು ಏರ್ ನೋಟು ಕನೊಟ್ಟು ಪೋ ಅಂತೆ ನಡುಕು ಬಾತ ಲಗಡಿಗೆ ಎತ್ತ ತಾಲ್ಕಾಟು ತಗಾಟು ಮೂಜಿ ಕಾಸ್ತ ಬಿಯಾ ಯಾವ ಮೂಲ್ ಬಪ್ಪರ್ ಬಾತೆರ ಅಲ್ಲಿ ಬಪ್ಪರ್ ಹತ್ತಮೆ ಪೂರ ತುಳುಟು ನೆರ್ಪಿನ ನೆರಿಯತ್ತ ನನ್ನ ಇಂಗ್ಲಿಷ್ ನೆರ್ಕ ನೆರ್ನಿ ಏನವು ಬ್ಯಾಡ್ ಮ್ಯಾನ್ ಇದ ನಾಗವಲ್ಲಿ ಅತ್ತ ಕೊಕ್ಕಡೆ ಬೋಡಿನ್ ಮಾರೆ ಅಂದೆ ಮಾಮುಡ ಕಂಪ್ಲೇಂಟ್ ಕೊಡ್ತಾರೆ ಪೋಲಿ ಇರು ನಾಚಿಗೆ ಹೈ ಸಬಸ್ ನಾಚಿಗೆಡು ತಿರ್ಗಿನಿ ಮಾರೆ ಇತ್ತಲ್ಲ ದಾದಾನ್ಲೊಂಜಿ ವರ್ಕೌಟ್ ಆವುಡೆ ಸುತ್ತಮುತ್ತ ಏರ್ಲಜ್ಜಿರ್ ತೂಪೆನ್ ಸುತ್ತಮುತ್ತ ಯಾರು ಇಲ್ಲ ನಾನು ನೀನೆ ಇಲ್ಲಿ ಎಲ್ಲ ಸುತ್ತಮುತ್ತ ಯಾರು ಇಲ್ಲ ನಾನು ನೀನೆ ಇಲ್ಲಿ ಎಲ್ಲ ಬಾರೇ ಸನಿಹಕ್ಕೆ ಕೆಂಪು ಕೆನ್ನೆಗೆ ಜೇನ ಅಧರಕ್ಕೆ ಕೊಡುವೆ ಅಲೆ ಅಲೆ ಬಾಬಾ ಬಾಬಾ ಗುಡ ನಾಗವಲ್ಲಿ ಬಾಬಾ ಬಾಬಾ ನಾಗವಲ್ಲಿ ಬಾಬಾ ಗುಡ ದಾದೆ ನಾಗವಲ್ಲಿ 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 ಬತ್ತ ನಿನ್ನ ಅಮ್ಮಡ ಬಣ್ಣಿಯ ಹೆಚ್ಚಿನ ಇರತ್ತೆ ಅಮ್ಮೇರು ಏನ ತಮ್ಮಿ ಈ ಸರಿ ನಾಗವಲ್ಲಿನ ಬಿಡುಪು ಜಾನೆ ನಾಗವಲ್ಲಿ ಓ ರಾಮ ನಾಗವಲ್ಲಿ ಅಣ್ಣ ಕೈನೇ ನಾಶ ಮಲ್ತೊಂದು ಎಂಚಿನ ಅಂದು ಅತ್ತೆ ಕೈ ಕಾಯ್ತು ಅದು ಪಕ್ಕದ ನಾಗವಲ್ಲಿನ ಬಿಡುಪು ಜಾನೆ ಏ ನಾಗವಲ್ಲಿ ಎಂದಿರ್ಲ ಏ ನಾಗವಲ್ಲಿ ಇಪ್ಪ ಪೋಯ ಮತ್ತೆ ತಂಡಿ ಬಲ್ಲಯ್ಯ ಪೂಪುಜಿ ದಾನೆ ಪೂಪುಜಿ ಪೂಪುಜಿ ಒಂದೇ ದೀಪುಜಿ ಪೋಯ ಪೂಪುಜಿ ಪೂಪುಜನ ಏ ಎನ್ನ ಮರಳು ಕಟ್ಟೋಚಿ ಪೋಪನ ಹೆಚ್ಚ ಪೋಪುಜನ ಪೋಯ್ಜಾಡ ಯಾನು ಒಂಜಿ ಮುಕ್ಕುಲಿ ಪಾರ್ಪೆ ಬಲೆ ಇಜ್ಜಿ ತಾತ ಬಂದೆನ್ನ ದರೀರ ಪೋದು ಪೋದು ಕುಂಟನ್ ಮದ್ಮೆ ಆತತೆ ಎಂಕ್ ಮರ್ಲಿ ಎಬ್ಬಾ ತೆಲ್ಪುಂತುಲಿಗೆ ನಾಚಿಗೆ ಮಾನ ಮರ್ಯಾದೆ ಬುಡ್ತಿನಾರೆ ಪೋತ್ ಅಂಚಿಡ ಆರು ನೇರ್ಪಿನಿ ಇಂಚಿಡ ಈ ನೇರ್ಪಿನಿ ಏನಾಂದೆನ್ನುದಾರು ದೇಲಾನು ಏನಾಂದೆನ್ನುದಾರು ಗುಡ ಏನ ನಿನ್ನ ಮೇಟು ನಾಗವಲ್ಲಿ ಬರ್ಪಿನ ಅದ ಉಂತಾದೆ ನಿನ್ನ ನಾಟಕನು ಈ ನಾಟಕ ಮಲ್ಪುಣು ಬಂದು ಎಂಕ್ ಏಪನೆ ಗೊತ್ತಾತನು ಅಂಡ ಅಂಡ ಈ ಇನಿ ಸುಧಾರುವ ಎಲ್ಲ ಸುಧಾರುವ ಪಂಡದು ಯಾನ್ಲ ಪೋಡಿಲಕ ನಾಟಕ ಮಲ್ತೊಂದು ಬತ್ತೆ ಅಂಡ ಈ ಸುಧಾರಣ ತೋಜ್ಜಿ ಮದ್ಮೆ ಅದು 10 ವರ್ಷ ಅಂಡ ಇನಿ ಮುಟ ನಿನ್ನ ಬಂಜಿಡ ಒಂಜಿ ಪುರಿ ಪುಟ್ಟುದುಂಡ ಪುಟ್ಟುನು ಓಡಿ ಐಕಿ ಅವಕಾಶ ಮಲ್ತು ಕೊಡ್ತಾರತ್ತ ಓಲು ಬಂಜಿಡು ಪುರಿ ಪೊಟ್ಟುಡು ಓಲಾಂಡ ಯಾನ್ ಬಂಜಿನಾಲ ಅದು ಪೇದಿಯಡ ಎನ್ನ ಗ್ಲಾಮರ್ ಅಲ್ಲ ಅಪ್ಪದೆ, ಎನ್ನ ಫಿಗರ್ ಅಲ್ಲ ಅಪ್ಪದೆ. ಗ್ಲಾಮರ್ ಎಂಚಿನ ಗ್ಲಾಮರ್ they ಒಂಜಿ ಪೊಣ್ಣಾದ ಪುಟಿಬೊಕ್ಕ ಆಲ್ ಒಂಜಿ ಬಾಲೆಗೆ ಜನ್ಮ ಕೊರಿಯಾಲ್ಡ ಮಾತ್ರ ಆಲ್ನ ಪೊಣ್ಣದನ ಸಾರ್ಥಕ ಆಪಿನಿ. ಆನಿ ಆನಿ ನಿನ್ನ ಅಪ್ಪೆ ಗ್ಲಾಮರ್ ಹಾಲ್ ಆಪುಂಡು ಪಂಡ್ದು ಮಣ್ಪಂದೆ ಕುಲ್ತುವೆರಡ. ಈ ತುಳುನಾಡಿದ ಪುಣ್ಯ ಭೂಮಿಗೆ ಈ ಬರ್ರೆ ಎತ್ತನದೆ ಫ್ಯಾಷನ್ ಎದಮುಟ ಫ್ಯಾಷನ್ ಮಲ್ಪದೆ ಒಂಜಿ ಪ್ರಾಯ ಇತ್ತಿನೆಟ ಫ್ಯಾಷನ್ ಮಲ್ಪೊಲಿ ಅಂಡ ಪ್ರಾಯ ಕರಿದಿ ಕೋಡಿಗೆ ಸೇರ್ನಾಗ ನಿನ್ನನ್ನು ಎಲ್ಲ ಜೋಕುಲೆ ತೂವಡು. ಜೋಕುಲ ಬಗ್ಗೆ ದಾದ ಗೊತ್ತುಂಡು ನಿಕ್. ನಮ್ಮ ಈ ತುಳುನಾಡು ಏತೋ ಪೊಂಜೋಲು ಜೋಕುಲಿಜ್ಜಿ ಜೋಕುಲಿಜ್ಜಿ ಪಂಡದು ಅವು ಏತೋ ಪರಕೇನ ಪಂಡಲ್ಲ ಜೋಕುಲ್ದಂತೆ ಬುಲ್ತೊಂದುಲ್ಲೇರು. ಅನ ನಿಕ್ಕ ಯೋಗ ಇತ್ತಂಡಲ್ಲ ಅವೇನು ಒರ್ತೊನ್ನ ಯೋಗ್ಯತೆ ಇಜ್ಜಿ. ಒಂಜಿ ಪಾತೆರ ಪನ್ಪೆ ನೆನ್ಪುದಿಲ್ಲ ಈ ಒಂಜಿ ಪೊಣ್ಣಾದು ಪುಟ್ಟಿಬೊಕ್ಕ ಮದ್ಮೆ ಅದು ಒಂಜಿ ಬಾಲೆಗೆ ಜನ್ಮ ಕೊಡ್ದು ಆಲ ಅಪ್ಪೆ ಆವಡೆ ಪೊಣ್ಣು ಅಪ್ಪೆ ಆವಡೆದೆ. ಅವು ಕಡೆ ಕಡೆಕಿನವನ್ನಿ ಕಡೆಕ್ ಪೊಣ್ಣು ಅಪ್ಪೆ ಆವಡೆ ಅಪ್ಪೆ ಆವಡೆ ಮಗ ಹೆಚ್ಚಿನ ಅಮೃತ ವಾಕ್ಯ ಪಾತೆರಿಯ ಮಗೈ. ಈ ಎಂಕಿದೆ ಮುಟ್ಟ ಒಂಜಿ ಗೊಬ್ಬರ ಪುಲ್ಲಿನ ಕೊರ್ಚತ್ತ ಒಂಜಿ ವರ್ಷ ಕರಿಯಾಡಿ ಯಾ ನಿಕ್ಕ ಒಂಜಿ ಮೆಗ್ಜಾನ್ ಕೊರ್ಪೆ. ಏನೇ ಏನ ಮರಲ್ ಬಾತೀರ್ನಿ ನಿಕ್ಕ ಅಪ್ಪೆ ಅವಡು వంಡತ್ತ. ಎಂಚಿನ ಕರ್ಮ ಮಾರೆ ಪರಬಗೊಂಜಿ ಅಂಗಲ. ఇది ಸಾರಿ ಅವೇ ಮಾಮು ಚೂರು ಇಡವಲೆ ಮಾಮು ಎಂಡ ಬೇಜಾರೇ ಬೇಜಾರ್ದಂತೆ ಸೈಪುಂಡೆ ಮದ್ವೆ ಅದು ಪರ್ಸು ವರ್ಷ ಅಂದು ಎಂಕೊಂಜಿ ಗೊಬ್ಬರ ಆ ಪುಲ್ಲಿನ ಕೊರಿಯಾನೆ. ಮಾಮು ಇರು ಒಂಜಿ ವರ್ಷ ಕಾಪುಲೆ ಇದೇ ಪುಲ್ಲಿ ಕೊರ್ಪೇನು. ಈನ ಒಂಜಿ ವರ್ಷ ದುಮ್ಮದ ಕಾಲೋಡು ಒಂಜಿ ವರ್ಷ ಅನ್ನಗ ಇಡೀ ಜೋಕುಲು ಜಾಲಡು ಮಣ್ಣು ಒಕ್ಕೊಂತ. ಒಂಜಿ ವರ್ಷದ ಅವೆಂಚ ತುಂಬ ಅಂಚನೆ ತುಂಬ ಪೂರ ಅಪ್ಪೆ ಅಮ್ಮೆ ತಂಗಡಿ ಬಲ್ಲೆ ಪೂರ ಒಟ್ಟು ಕೂಡು ಕುಟುಂಬ ಕೂಡು ಕುಟುಂಬ ಅದು ಪೂರ ಒಟ್ಟಿಗೆ ಎತ್ತನೆ ಅಂತ ಹೊರಾನೆ ಜೋಕುಲ ಇತ್ತೆ ಇತ್ತೆ ಅಂಚೆ ಅತ್ತಪ್ಪ ಮದ್ವೆ ಪೆಟ್ಟಿಗೆ ಬೇತಿ ಇಲ್ಲ ಮಲ್ತಾನ್. ಅತಿಯೇ ಪಾಪ ಎಂಕೊಂಜಿ ಡೌಟು ದುಮ್ಮದ ಕಾಲೋಡು ಒರಿಯಾಗ ಪತ್ತ ಪದ್ರಾಡು ಜೋಕುಲ ಒಂದಿತ್ತನು ಅಂಡ ಇತ್ತೆ ಒಂಜಿ ತತ್ತಂಡ ರಡ್ಡು ಹೌದಾನೆ. ಇತ್ತೆ ಕಾಲೋಡು ದಾದಂಬೆ ಇತ್ತೆದ ಕಾಲೋಡು ದಾದ ಲೈಟ್ ದುಮ್ಮದ ಕಾಲೋಡು ಲೈಟ್ ಇತ್ತಂಡ ಚುಮುನಿ ಆ ಚುಮುನಿ ವಾ ಗಾಳಿ ಬೀಜುನು ಬಂದಾಗ ತೆಕ್ಕುನು ಬನ್ನ ಗೊತ್ತಾ ಅಂತು. ಅವು ಅತ್ತಿ ಇತ್ತದ ಕಾಲೋಡು ಖಾಲಿ ಒಂಜಿ ರಡ್ಡು ಮಾತ್ರ ಜೋಕುಲು ದಾನೆ. ಇತ್ತೆದ ಕಾಲೋಡು ಉಂದು ನಿಕ್ ಇತ್ತೆ ಮಂಡೆ ಬತ್ತಿನ್ಬೆ ಉಂದು ದುಮ್ಮುಲ ಬತ್ತಿತ್ತನು ಗೊತ್ತುಂಡ ಆ ಚುಮುನಿದ ಕಾಲೋಡ್ಲ ಬತ್ತಿತ್ತನು. ಏಂಚ ಉಂದು ಪೂರ ಜೋಕುಲು ಪೂರ ಆನತ್ತ ಅದಾಗ ಸರ್ಕಾರದ ಕಲೆ ಮಂಡೆ ಪೆಟ್ಟು ಪೂರ್ನು ಒಂಜಿ ಪೊಸ ಕಾನೂನು ಕಂತೇರು. ಏನಂದು ಎರಡು ಇರಲಿ ಮೂರು ಸಾಕು ಎರಡು ಬೇಕು ಮೂರು ಸಾಕು ಉಂದು ಕಾನೂನು ಕಂತೇರೆ. ನೆಟ್ಟಲ ಜನಸಂಖ್ಯೆ ಸ್ಫೋಟ ಉಂತುಜುಮೆ ಸ್ಫೋಟನೆ ಆವೋಂಪೂನ್ ಉಂದು ಸ್ಫೋಟ ತೂದು ಸರ್ಕಾರ ಕೂಡ ಮಂಡೆ ಪೆಟ್ಟು ಪೂರ್ನು ಆತನಗ ಕುಡೊಂಜಿ ಕಾನೂನು ಕಂತೀರು. ಎಂಚ ಆರತಿ ಗೊಬ್ಬಲು ಕೀರ್ತಿ ಗೊಬ್ಬ ಮಗ ಮೂಲು ಮೂಲ ಜನಸಂಖ್ಯೆ ಸ್ಫೋಟನೆ ಮೂಲ ಜನಸಂಖ್ಯೆ ಸ್ಫೋಟ ಎಂಚ ಎಂಚ ಮೂಲ ಆರತಿ ಪುಟ್ಟಿನ ಕೀರ್ತಿ ಪುಟ್ರಕೇಂಜಿ ಆರತಿಲನೇ ಲೈನ್ ಸುಡುವಾನ್ ಮೂಲು ಕೀರ್ತಿ ಪುಟ್ಟಿನ ಆರತಿ ಪುಟ್ರಕೇಂಜಿ ಕೀರ್ತಿನಲ್ಲೇ ಲೈನ್ ಎಟ್ಲ ಜನಸಂಖ್ಯೆ ಸ್ಫೋಟನೆ ಉನ್ನೇನ್ ತೂದು ಮಂಡೆ ಬೆಚ್ಚಾರ ಸರ್ಕಾರ ಕೂಡ ಕಾನೂನು ಕಂತು. ಹೆಣ್ಣಿರಲಿ ಗಂಡಿರಲಿ ಮಗು ಒಂದೇ ಇರಲಿ ನೆಟ್ಟಿಲ್ಲ ಜನಸಂಖ್ಯೆ ನಿಯಂತ್ರಣ ಉಂಟು ದುಜ್ಜಿಯ ನೆಟ್ಟು ನಂಗೆ ಕೊಂಚ ನೀತಿ ಗೊತ್ತಾಪುನು ದಾದಾ. ದಾದಾ ಜನಸಂಖ್ಯೆ ನಿಯಂತ್ರಣ ಸರ್ಕಾರದ ಕೈಟಿಜ್ಜಿ ನಮ್ಮ ನಮ್ಮ ಕೈಟುಂಡು. ಸಾಯಿ ಕಲಾವಿದರ್ ಮುಲ್ಕಿ ಮಕಲ ಚಾತುರ್ಪೆಂಚ ಅಣದು ತೀರ್ಪುಗಾರರ ಕೆನ್ನೆರ್ ದುಂಬು ನಿಕಲ ಪುದರ್ ಕೊಡರ. ಯೋಗೀಶ್ ಮುಲ್ಕಿ, ದೇಶ್ ಪುತ್ತೂರ್, ಮುರಳೀಕೃಷ್ಣ ಕೊಳಂಬೆ, ವಿಜಯಣ್ಣ ಎರಡು ಶುರು ಮಾಡ್ತಂದ್ರೆ. Southern act not very good. Semifinal ಸಕ್ಕ ಆ್ಯಕ್ಟ್ ಉಂದಾಗ್ತದೆ ಯಾಕಂದ್ರೆ ಆ್ಯಕ್ಟಿಂಗ್ ಲಾಗತ್ತಂದ್ರೆ ಬಾಕಿ ಸ್ಕ್ರಿಪ್ಟ್ ಇಲ್ಲದಲ್ಲ ವಿಷಯದಲ್ಲ ಎತ್ತಿச்சு ಪಂಚಸ್ ಅಲ್ಲ ವಿಷಯದಲ್ಲ ಎತ್ತಿச்சு. So overall an okay act, I will not say good act. ನಿಖಲು ಎಂಟೆ ಕಲಾವಿದರು ನಕಲು ನಿಖಲು ಒಂಚೂರು ಟೈಮ್ ಜೊತೆ ಸ್ಕ್ರಿಪ್ಟ್ ಕಾನ್ಸಂಟ್ರೇಟ್ ಮಾಡ್ಬೋದು. ಆ್ಯಕ್ಟ್ ಸ್ಕ್ರಿಪ್ಟ್ ಬಂತದ ಆ್ಯಕ್ಟ್ ಪಂಚಸ್ ಪಾರೋಡು ಸ್ಕ್ರಿಪ್ಟ್ಲ ವೀಕ್ ಎತ್ತಂಡು ಪಂಚಸ್ಲ ವೀಕ್ ಎತ್ತಂಡು ಅದು ಸಾಧಾರಣ act, not very good. Semifinals ಬಿಟ್ಟ ರೌಂಡ್ ಆತ ಇರ್ತಾತು ಫಸ್ಟ್ ಸರ್ತಿ ನಿಖಲ್ ಲೈಕ್ ಮಾಡ್ತಾರೆ ಲೆಕ್ಕ. I wish you all the best. Thank you. ಸೊಲ್ಮಲ ವಿಜಯಣ್ಣ ಇತ್ತ ಡಾಕ್ಟರ್ ಶಿವಶರಣ ಚೋಟ. ಸಾಯಿ ಕಲಾವಿದರು ಎಂಕ ಅವು ಒಂದು ಬಾರಿ ಖುಷಿ ಆಂಡ್ ಸುರುಕೊಂಜಿ ನಾಮ ಪಾಟ್ನ ಅವು ಮುಂಡಾಗ ಬೆರಿಕ್ ಪೂರ ಪಾಡ್ನ ಅವು ಒಂಜಿ ಅವು ಒಂಜಿ ಪೊಸತ್ತಾದ ಅವು ಶೋಕು ಬರ್ತದೆ. ಆ ಗಂಗಸರದಲ ಪಾಪ ಪಾ ರೈಮಿಂಗ್ ಒಂದು ಒಂದುಲ ಒಂದು it it was real creative, innovative. ಒಂಜಿ ನಿಜ ಆದ ಒಂಜಿ ಫಸ್ಟ್ ಟೈಮ್ ಬತ್ತಿನ. ಕುಡೊಂಜಿ ನಮ್ಮ ಯೋಗೇಶ್ನ ಖುಷಿ ಆಯ್ನ, ಅವು ಚೇಂಜ್ ಆಯ್ನ. ನಾಗವಲ್ಲಿಲ್ಲ ನಾರ್ಮಲ್ ಒಂಜಿ ಚೇಂಜ್ ಆಪಿನ ಮೋನೆದ ಎಕ್ಸ್ಪ್ರೆಷನ್ ಲ ಇಡೈತೆ. ಐಕ್ ತಕ್ಕ ಮ್ಯೂಸಿಕ್ ಇತ್ತದನ್ನ ಬೊಕ್ಕಲ ಶೋಕ್ ಆತು. ಓವರ್ ಆಲ್ ಯಾನ್ ಪನ್ಪೇನ, it was an okay act. Net ಎಂಕ್ ಇರುವೆರ್ನ ಪರ್ಫಾರ್ಮೆನ್ಸ್ ಎಡ್ಡೆ ಇತ್ತದ. ಮುರಳಿ ಕೃಷ್ಣನ ಒಂಚೂರು ವೀಕ್ ತೋಜುನಿ. ಅವು ಇರ್ನ ಬಾಡಿ ಲ್ಯಾಂಗ್ವೇಜ್ ಅವು ಕಾಮಿಡಿಗ್ ದರ್ನ ಒಂಜಿ ಪೋಡಿದ ಇರು ಆ್ಯಕ್ಟ್ ಮನ್ಪುಲೆಕ್ಕ ತೋಜುನಿ. ಮುರಳಿ ಈರ್ ಆ ಉಲಾಯಿಡ್ದ ಒಂಜಿ ಆ್ಯಕ್ಟಿಂಗ್ ಮನ್ಪುನ ಇರ ಅವು ಒಂಜಿ ತೋಜಿದ್ ಬರೋದಿತ್ತಜಿ, ಒಂಚೂರು ವೀಕ್ ಇತ್ತು. ಈರ್ನ ಒಂಜಿ ಇಡೀಟ್ ಒಂಜಿ ಈರೊಂಜಿ ಲಿಂಕ್ ಇತ್ತದ. ಅಮ್ಮೇರ್ನೆಲ್ಲ ಬೊಡಿದಿನ ಈರೊಂಜಿ ಲಿಂಕ್ ಲಿಂಕ್ ಇತ್ತದ. ಅವು ಲಿಂಕ್ ಒಂದ ವೀಕ್ ಆಂಡ. ಒರಿದಿನ ಇರ್ಬೇರ್ನ ಪರ್ಫಾರ್ಮೆನ್ಸ್ ಲೈಟ್ ಇತ್ತು. ನಡುಟು ಒಂಜಿ ಪದ್ಯ ಎಲ್ಲ ಮಿಸ್ ಆಂಡ ತೋಜುಂಡು. ಮ್ಯೂಸಿಕ್ ದಕ್ಲು ಒಂಜಿ ಪದ್ಯ ಪಾಡಿನ ಬದಲು ಕೂಡ ಒಂಜಿ ಪದ್ಯ ಎಲ್ಲ ಪಾಡಿ. ಓವರ್ ಆಲ್ ಪನ್ಪಿನ ಎಂಟರ್ಟೈನಿಂಗ್ ಆದಿತ್ತು. ಟೈಮ್ ಒಂಚೂರು ಜಾಸ್ತಿ ಎತ್ತೊಂಡಾರು. ಓಲ್ಲ ಬೋರ್ ಪತ್ತದಿಚ್ಚಿ, ಎಂಟರ್ಟೈನಿಂಗ್ ಅದು ಬೋಂಡು. ಆಂಡಲ ವಿಜಯಣ್ಣೆ ಪನ್ಪಿ ಲೆಕ್ಕ ಸೆಮಿಫೈನಲ್ಗೆ ಯಾರಜಿ ಸೆಮಿಫೈನಲ್ಗೆ ಒಂತೆ ನನ್ನೆಲ್ಲ ಒಂತೆ ಉದೇನೆ ಒಂಚೂರು ಶಾರ್ಟ್ ಮಂತದ್ದು, ಪಂಚಸ್ ಒಂಚೂರು ಜಾಸ್ತಿ ಮಂತದ್ದು ಇಟ್ಟಿತ್ತು. ಮಾತ್ರ ಕ್ರಿಯೇಟಿವಿಟಿ ಇತ್ತಂದ್ರೆ it was entertaining. All the best. ಸೊಲ್ಮೆಲು ಸಾಯಿ ಕಲಾವಿದರು ಮುಲ್ಕಿ ಮೊಕಲಿಗೆ ಬಂದಲ. ಈ ಒಂಜಿ ಗೇಟ್ಲ ಸುಮಾರು ಜನ ಮರ್ಗಿಲ್ದ ಸಹಕಾರ ನಾನು ಉರ್ವಲುಗು ಮಲ್ತೊಂದು. ಡಿಸ್ಕೌಂಟ್ಸಿ ಡಾಟ್ ಕಾಮ್ ಅಂಚನೆ ಕಸ್ತೂರಿ ಕೆಟಿ ಸ್ಪೆಷಲ್, ರಾಯಲ್ ಗ್ರೋಮ್ ಮ್ಯಾಂಗ್ಳೂರ್ ಅಂಚನೆ ರೋಹನ್ ಕಾರ್ಪೊರೇಷನ್, ರಿಷಿ ಹಾರ್ಡ್ವೇರ್ಸ್ ಮೊಕಲೆಗ್ಲ ಸೊಲ್ಮೆನ್ ಪನೊಂದು. ಮೀಕೂಲ್ ಅಂಚನೆ ಉಷಾ ಜ್ಯುವೆಲರಿ, ಸರ್ಪಗೋಟ್ಸ್, ಕೊಚ್ಚಿನ್ ಬೇಕರ್ಸ್ ಮೊಕಲೆಗ್ಲ ಸೊಲ್ಮೆನ್ ಪನೊಂದು. ಇನಿತ್ತ ಈ ಎಗ್ಗೇಡ್ ಅಭಿನಮದಿನ ಕಲಾವಿದರೆಗ್ಲ, ತೀರ್ಪುಗಾರನ ತೀರ್ಪುಗಾರರೆಗ್ಲ, ತೂಯಿನ ನಿಕಲೆಗ್ಲ ಒಂಜೆ ಪಾತಿರುಡು ಉಡಲ ಗಂತದ ಸೊಲ್ಮೆನ್ ಪನೊಂದು. ಎಗ್ಗೇಡ್ದ ಅಗತ್ತೊಂದುಲ್ಲ. ಕುಡಲಾತ್ ಪೊರ್ಲು ಪೊರ್ಲದ ತೂಪರಿಕೆಲು ತೆಲಿಕೆದ ಎಗ್ಗೆಲು ಬರ್ರೆಲ್ಲ ನಾನು ದುಂಬುದ ಸಂಚಿನ ಕಾತೊಂದು ಪ್ಲೇ ಸೊ what comedy.